ನಾನು ದ್ರಾಕ್ಷದ ಕಡೆಟ್ಟ ಪತ್ತು ನಿಜ ಚಂದ್ರನ ವಿಚಾರ ಉಂಟ ನಾನು ಮಾಡಿರುತ್ತೆ Hi, welcome back to VJ Kavita's World YouTube channel. Yana Kavita Mani. So, inita vlog da pande inka anantadi jatre pondulla anantadi Shri Ullalti Devasthanada Mechi jatre so ancha pondulla so aveta vlog anjunji vicharanekle panode Manikya Seva Payana pandu so avetu janak panda ಈ ಆಕ್ಸಿಡೆಂಟ್ ಆದೊಪ್ಪು ಬೊಕ್ಕ ಮುರನೊಂಜಿ ಗರ್ನಲ್ ಪುಡತ್ತದ ಕೈ ಇಂದು ಆದಿತ್ತಂಡು ಅಂಗೈ ಪೋದಿತ್ತು ಐಕ್ ಆರ್ಟಿಫಿಷಿಯಲ್ ಆದ್ ಒಂಜಿ ಅಂಗೈ ದಿಯರಗೊಂಡು ಐಕೊಂಜಿ 5 ಲಕ್ಷ ಮುಟ್ಟ ಸಹಾಯ ಆವಡ ಐಕೋಸ್ಕರ ಅನಂತಾಡಿಡಿ ಇನಿ ಕಲೆಕ್ಷನ್ ಮಲ್ತೊಂದುಲ್ಲೆರ್ ಸೊ ಒಂಜಿ ಪಾತೆರ ಪನೋಡೆ ದಾಯ ಪಂಡ ಇದು ನಮ್ಮ ಏತು ಖರ್ಚು ಮಲ್ಪ ಕಾರ್ನ್ ಗೋಬಿ ಬೊಕ್ಕ ಐಸ್ ಕ್ರೀಮ್ ಅವೊಂದೊಂದು ಪಂಡದ ನಮ್ಮ ಖರ್ಚು ಮಲ್ಪ ಅವೇಟು ಒಂಜಿ 5 ರೂಪಾಯಿ 10 ರೂಪಾಯಿ 20 ರೂಪಾಯಿ 30 ರೂಪಾಯಿ ಬಂದು ನಮ್ಮ ಒಂಜಿ 10 ರೂಪಾಯಿ ಪಾಡ್ನಲ್ಲ ಯಾರುಂಡು ಪ್ರತಿಯೊರಿ 10 ರೂಪಾಯಿ ಪಾಡ್ನ ಇತ್ತ ಜಾತ್ರೆಗೆ ಒಂಜಿ ಸಾಧಾರಣೊಂಜಿ 2-3 ಸಾವಿರ ಜನ ಸೇರ್ಬೇರೆ ಸೊ ನಮ್ಮ ತಿನ್ಪುನೆರ್ದು ಆ ತಿನ್ಪುನೆಟ್ಟು ಒಂಜಿ 10% ನಮ್ಮ ಒಂಜಿ ಡಬ್ಬೆಗೆ ಪಾಡ್ನ ಅಕ್ಲಿಗೆ ಹೆಲ್ಪ್ ಆಪುಂಡು ಸೊ ಅಕ್ಕಲ್ನ ಭಾಳ ಬೆಳಗುಂಡು ಸೊ ಐಕ್ಕೋಸ್ಕರ ಒಂಜಿ ರಿಕ್ವೆಸ್ಟ್ ಸೊ ಈ ವಿಡಿಯೋಡ್ಲ ನಿಕ್ಲಿಗೆ ಪಾಡುವ ಈ ಸಲದ ದಾದ ಪಂದು ಸೊ ಅಂಚನೆ ಈ ಒಂಜಿ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಅಂಚನೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಆದಿಚ್ಚಿನ ಇತರ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪಲೆ ಸೊ ಬಲೆ ಅಂಚಂಡ ಅನಂತಾಡಿ ಮೆಸಿ ಜಾತ್ರೆಗೆ ಪೈ ಕರೆಂಟ್ ಬಿಲ್ ಮರ್ಯಾದೆ ಪರವಾಗಿ ರಾತ್ರಿ ಮಾರ್ಕ್ ಮಾಡುದಿಲ್ಲ ಸಾಧಾರಣ ಹೆಚ್ಚೆ ಕಾಸ ಮ್ಯಾಚಿಂಗ್ ಮಾಡ್ದಾರ ಪಂಡದ ಆಡ್ದನಾ ಸಚಿನ್ ಅಮ್ಮ ಮಮತಕ್ಕ ಇನಿ ಬುಡೋರ್ಚಿ ಐಸ್ ಕ್ರೀಮ್ ತರ್ಪೆ ಸಚಿನ್ ಅಮ್ಮ ಇಟ್ಟು ಉಳ್ಳೇರಿ ಆರೆ ಇರಿತದ ಒಟ್ಟಿಗೆ ಇತ್ತದ ಅಕ್ಕತ ಅಲ್ಲೇ ದೆತ್ತುಗೊರಡು ನೆಗ್ಗೆ ಮುರಂದ ತೂತು ಜರಿಜಿನಾತು ಹಾಂ ಹೋಯ್ಟೆ ಹಾಂ Karo. Agak Buka. Session yang kayak gitu, saya tuh kurang lihat. Ayo, ini lekar yang mau jual sih, boleh. Ayo kata nanti kemana? Ayo, saya
ನಮಸ್ತೆ. ಎಂಕಲ್ ಎನ್ನ ಜ್ಯೂಸ್ ಎನ್ನ ಜ್ಯೂಸ್ ಡ್ರೈವಿಂಗ್ no, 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 no. ಮಾತು ಸ್ವಲ್ಪ ಬೆಲೆ ಸಚಿನ್ ಕಾಸು ಬರ್ಬಾರತ್ತ ವಿಡಿಯೋ ಕೊಡೋದು ಬಂದ್ಬಿಡತ್ತದ ಏನೆಲ್ಲ ಕೊಡ್ಬಲ್ಲ ಸ್ಮಾಲ್ ಗ್ಯಾಪ್ ಬಾಯ್ 5 ನಿಮಿಷ ಆಮೇಲೆ ಸಂಕಿದುಲ್ಲಿ ಓ ಮುರನಿಲ ವೈದ್ಯರ್ನ ನಮಸ್ತೆ ಮಾಣಿಕ್ಯ ಸೇವಾ ಪಯಣ ಅಂತ ಬೈದಿನಿ ವಿಶ್ವದ ಪಂಡ ಮಾಣಿಕ್ಯ ಸೇವಾ ಪಯಣ ಪಂಡ ಮಸ್ತ್ ಜನಕ್ಕೆ ಹೆಲ್ಪ್ ಮಾಡ್ತಿದೆ ಅಂಚನೆ ಈ ಸರ್ತಿ ಅನಂತರ ಜಾತ್ರೆ ಬೈದೆ ದಯಪಂಡ ಒಂದು ತುದಿಪ್ಪರು ಪುತ್ತೂರು ತಾಲೂಕದ ಒಂದು ಆರೇಪು ಗ್ರಾಮದ ಒಂದು ಹುಡುಗಿ ಒಂದು ಧಾರ್ಮಿಕ ಕಾರ್ಯಕ್ರಮ ಟೈಮ್ ಒಂದು ಗರ್ನಾಲ್ ದಕ್ಕನಾಗ ಅಂಚನೆ ಯಾರು ಕೈಕ್ಕೆ ಅಂಗೈ ಆಗಿದೆ ಇದು ಅಂಗೈನ ಕಟ್ಟುವಂತ ಪರಿಸ್ಥಿತಿ ಬೈದಿದೆ ವಿಶ್ವದ ಪಂಡ ಆ ಒಂದು ಅಕ್ಲ ಜೀವನ ಪಂಡ ಇಲ್ಲಾಗ ಮುಕ್ಳಿಂದ ಆಧಾರ ನಿರ್ಧಾರ ಅಕ್ಲ ಕೈಕ್ಕೆ ಒಂದು ಮರುಜೋಡಣೆ ಪಂಡ ದನಾಲ ಒಂದು ಇಲ್ಲ ಒಂದು ಡ್ರೈವರ್ ಆದ ಅಂಚದಲ್ಲ ಬೆನಲಿ ಪಂಡ ಅದಕ್ಕೊಂದು ಕೃತಕ ಕೈ ಜೋಡಿಸಂದ ಒಂದು ಡ್ರೈವರ್ ಅದನ್ನ ಬೆನ್ನಿಲ್ಲ ಅದಕ್ಕೆ ಬೋಡದೊಂದು 5 ಲಕ್ಷ ರೂಪಾಯಿದ ಒಂದು ಅಗತ್ಯತೆ ಉಂಟು ಅದಕ್ಕೆ ಕೆಲವು ಕಡೆಯಿಂದ ಇನ್ನು ಕಲೆಕ್ಷನ್ ಮಾಡ್ತಿಲ್ಲ ಅಂದ್ರೆ ಓಲ್ಲ ಈ ಅದಕ್ಕೆ ಬೋಡನಂತ ಅಮೌಂಟ್ ವೈಜಿ ಅದಕ್ಕೆ ಬರೋದ್ರಿಂದ ಜಾಸ್ತಿ ಅಮೌಂಟ್ ನಿರೀಕ್ಷೆ ಇಟ್ಟಿದ್ದಾರೆ ಅದಕ್ಕೆ ಇಟ್ಟುಂಟ ಪಂಡ ಆನ್ಲೈನ್ ಮೂಲಕ ಇಂಚಂದು ಕೇನೊಂದಿಲ್ಲ ಬೇರೆ ಮಾತಾ ಹೆಲ್ಪ್ ಮಲ್ಪೆ ನಾನು ಆಯ್ನ ಹೆಲ್ಪ್ ಮಲ್ಪೆ ಬಂದ್ರೆ ಇಲ್ಲಿ ಕೇನೊಂದಿಲ್ಲ ಬರ್ಬೋದಾ ವಯಸ್ಸಾಗ್ಬೋದು ನಮ್ಮ ಚಾಂಬು ಅದನ್ನದ ನಿನ್ನೆ ಮಾತಾಡ್ತಿತ್ತು ನಮ್ಮ ಚಾಂಬು ವಿಷ್ಣುದೇರಿ ಮೇರೆ ನಮ್ಮ ಕಾರ್ತಿಕ್ ಅನ್ನೆ ಬಂದದ್ದು ಮಾನಿದು ಒಂದು ಭಯಂಕರ ಒಂದು ಹಾಲು ಮೇರೆ ಬರ್ತದೆ ಬೇಡ್ದಿನ ಕಾಸು ಒಂದು ಏತ್ನ ಉಂಟು ಆನ್ಲೈನ್ ಬೇರೆ ಬರ್ತದೆ ಅಂತ ಕಲೆಕ್ಷನ್ ಉಂಟು ಒಂದು ರಿಕ್ಷಾ ಉಂಟು 3 ಚಕ್ರದ ರಿಕ್ಷಾ ಉಂಟು 3 ಚಕ್ರದ ರಿಕ್ಷಾ ಅದೇ ಹೌದಾ ನಮ್ಮ ಕಾಂತಾರದ ಮೆನ್ಷನ್ ಒಂದು ಅರಿ ಮೆನ್ಷನ್ ಒಂದು ಅವೇ 3 ಚಕ್ರದ ಪ್ರಸಕ್ತಿ ಅವೇ 3 ಚಕ್ರದ ರಿಕ್ಷಾ ಸ್ಮಾಲ್ ಗ್ಯಾಪ್ ಲೆಂತ್ ಬುಡ್ಸ್ ಸ್ಮಾಲ್ ಗ್ಯಾಪ್ ಯೂಟ್ಯೂಬ್ ಒಂದಿತ್ತು ಪ್ರೋಗ್ರಾಮ್ ಇತ್ತು ಡಾಕ್ಟರ್ ಬ್ರೋಬ್ರ ಅಲ್ಲ ಡಾಕ್ಟರ್ ಡಾಕ್ಟರ್ದು ಚೆಂಚದಿ ಮುನೆ
ದಾಕ್ಷ ನೆಂಜಿ ನಿಂಬುನೆ ದಾಕ್ಷ ಕಡೆಕ್ಟ್ ಪಾತು ನಿಜ ಕೋಟಿಟ್ಟು ತಿಂದ ಮೂರು ರೇಂಜ್ ನಿಜ ತುದಿಯಲ್ಲ ಆಮೇಲೆ ರವಿಚಂದ್ರನ ವಿಚಾರ ಕೂಡ ಅವು ಸೊಂಟ ರೇಂಜ್ ಮಾಡಿರುತ್ತೆ ಇಂಚ ಇಂಚ ಬರೋಣ ರೇಂಜ್ ಇಂಚ ಅಯ್ಯೋ ಚಿನ್ನ ಅಚೀವ್ಮೆಂಟ್ ದ್ರಾಕ್ಷಿಗಂತೆ ಮಸ್ತ್ ಜಾತ್ರೆ ಹೌದು ಆತೆಗಂತನ ಜಾತ್ರೆ ಹೌದು ₹100 ಒಂಜಾರ ಕಿಲೋ ಅಂಚಕಂತನೆ ಲಾಸ್ಟ್ ಎತ್తుకొద్దు ಕಾಲ್ಗೆ ತಿಂತ ಅವನು ಪುಂಡಿ ಬೇಪೋನೆ ಇಂಚಾನ್ರಿಗೆ ಪನ್ಪ ಹೀಗೆ ಕಟ್ಟೆಯಲ್ಲಿ ಕೂತ್ಕೊಳ್ಬೇಕು ಮೊದಲು ಆನಂತರ ಹೀಗೆ ಮೊಬೈಲ್ ಹೊತ್ತಿಕೊಂಡು ಪುಂಡಿ ಬೇಯಿಸ್ಬೇಕು ಪುಂಡಿ ಬೇಯಿಸುವ ವಿಧಾನ ಇದು ಅದು ಸಂದರ್ಭ ಸಹಿತ ವಿವರಿಸಲಿಕ್ಕೆ ನನ್ನನ್ನು ತೋರಿಸಿದ್ದು ಇಲ್ಲದ್ರೆ ಉದಾಹರಣೆಗೆ ಅವರಿದ್ದಾರೆ ನನಗೆ ಮದುವೆ ಆಗಿದೆ ಅಲ್ಲ ಮೊದಲೆಲ್ಲ ಮದುವೆ ಆಗ ಮುಂಚೆ ಹೌದಾ ಇನ್ನು ನನಗೆ ಸಹ ಮದುವೆ ಆಗ್ಲಿಕ್ಕೆ ಉಂಟು ಬೇಗ ಸೊ ಇನ್ನಿತ್ತ ವ್ಲಾಗ್ ನಿಮಗೆ ಇಷ್ಟ ಆದ್ರೆ ಮಾಡೋದೇನಿದೆ ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಜನೆ ಸಬ್ಸ್ಕ್ರೈಬ್ ಮಂತಿಜ್ಜಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪ್ಲೆ ಸೊ ನೆಕ್ಸ್ಟ್ ದ ವೀಡಿಯೋಗಾದು ವೆಯ್ಟ್ ಮನ್ಪ್ಲೆ ಸೊ ನೆಕ್ಸ್ಟ್ ದ ವೀಡಿಯೋ ನಾನು ತಿಕ್ಕಗ ಬಾಯ್